ಐಸ್ ಬಸ್ ಎಂಚುಂಡು? ಬಾರಿ ಸೂಪರ್ ಉಂಡು. ಚೀ ಪೇಪರ್ ತಿಂತನೇತಿ. ಪುತ್ತೂರು ಕಂಬಳಡಿಂದ ಕಂಬಳಾಡ ಭಾರಿ ವಿಶೇಷ ದಾದ ಪಂಡ ಅಲ್ಪ ಒಂಜಿ ವ್ಯಾಪಾರ ಬೇತೆ ಬೇತೆ ರೀತಿ ಆಪುಂಡು. ಗೋಬಿ ಉಪ್ಪುಂಡು, ಲೈಮ್ ಸೋಡಾ ಇಪ್ಪುಂಡು, ಅಂಚಿತನ ಪೂರ ಮಾಮೂಲು ಅದು ಇಪ್ಪುಂಡು. ಅಂಡ ಭಾರಿ ವಿಶೇಷವಾದ ಮಾತೆರೆಗ್ಲ ಬೋಡಾಯಿನ ಒಂದು ಪಂಡ ಅವು ಬೀಡ. ತುಲೆ ಒಂದು ಬಜ್ಜೆ ದರ್ತೊಂದುಲ್ಲೇರು. ನಮಸ್ತೆ ಅಣ್ಣ. ನಮಸ್ತೆ. ಏತ್ ವರ್ಷ ದಿಂಚಿ ಬೀಡ ಅಂಗಡಿ ಮಾಡುವರು ಕಂಬಳದಲ್ಪ? ಕಂಬಳ ಸುಮಾರು ಸಮಯ ದಿಂಚಿ ಮಾಡ್ಬೇನೆ. ಸುಮಾರು ಸಮಯ ದಿಂಚಿ ಮಾಡುವರ? ಎಂಚ ಬೀಡಾಗ ಡಿಮ್ಯಾಂಡ್ ಇಪ್ಪುಂಡ? ಅటు ಬೀಡ ಕೆಲವು ಇನ್ನು ಅಮಲ್ ಪದಾರ್ಥ ಅಂಚ ಬೀಡಕ್ಕೆ ಡಿಮ್ಯಾಂಡ್ ಉಂಟು. ಬೀಡ ಬೋಡೆ, ಬೀಡ ಬೋಡೆ. ಬೀಡ ಬೋಡೆನಾ? ಏತ್ ವರ್ಷ ದಿಂಚಿ ಪಂಡ ಅಂದಾಜೀರ್? ಒಂಜಿ ಪತ್ತಿ ರೊಮ್ಮ ವರ್ಷ. ಓಲು ಓಲು ಮಾರುವರು? ಯಾನು ಇಂದು ಇಂದುಲ ಅಲ್ಪ ಬೇತೆ ಜಾತ್ರೆಗಳ ಹೋಗ. ಜಾತ್ರೆಗೆ ಹೋಗ್ತಾರ? ಪೂರ ಕಡೆ ಬೀಡನೇನಾ? ಬೀಡನೆ ಇತ್ತು, ಎನ್ನ ಚರ್ಮುರಿ ಉಂಡು. ಚರ್ಮುರಿ ಉಂಡಾ? ಮೂಲ್ದಾನೆ ಬೀಡ? ಬೀಡನ ಕಾಲು ಬೀಡ ನಂಗೆ ಅಸಲ ಒಂದು. ಇತ್ತೆ ಬೊಕ್ಕ ಮೂಲ ಚರ್ಮುರಿ ಇಜ್ಜಿ? ಮೂಲಿತೆ ಬುಡ್ಪಾಡುತ್ತೆ ಉಂಡು ಚರ್ಮುರಿ. ನಾನ ಉಡುಪಾಡು. ಆಜೆ. ಇದು ಬೀಡ ರೆಡಿ. ಆಜೆ 4 ಗಂಟೆ ಬೊಕ್ಕ. 4 ಗಂಟೆ ದುಕ್ಕ ಚರ್ಮುರಿ. ಹಾ. ತುಕ ನನಾತ್ ಜನ ಉಲ್ಲೇರು. ಇಂಚನೆ ವ್ಯಾಪಾರ ಅಕ್ಕಲ್ಟಲ್ಲ ಪಾತಿರ್ಪಾಗ. ಎಸ್, ತುಲೆ ಕುಡೊಂಜಿ ಅಂಗಡಿ ಉಂಡು. ಕುಡೊಂಜಿ ಅಂಗಡಿ ಬೊಂಡಲ ಉಂಡು, ಬೀಡಲ ಉಂಡು, ಐತೊಟ್ಟುಗು ನೀರ್ಲ ಉಂಡು. ನಮಸ್ತೆ. ನಮಸ್ತೆ, ನಮಸ್ತೆ. ಒಯ್ಕ್ ಡಿಮ್ಯಾಂಡ್ ಜಾಸ್ತಿ? ಡಿಮ್ಯಾಂಡ್ ಇತ್ತೆ ಕಂಬಳತ್ತೆ. ಹಾ. ಬೊಂಡಗು ಜಾಸ್ತಿ ಡಿಮ್ಯಾಂಡ್, ದೊಂಬುದ ಬೆಟ್ಟು. ಹಾ, ದೊಂಬು ದೊಡ್ಡ ಬೊಂಡ. ಬೊಕ್ಕ? ಬೊಕ್ಕ ಮತ್ತ ರಾತ್ರಿ ಮತ್ತ ಬೀಡ ಮತ್ತ ಹೋಗುಂಡು. ಅಂದ ಬೀಡ ಬರೋಪುಂಡ? ಹಾ. ತುಕ ಬೀಡ ದಾದ ಮಾತ ಉಂಡಿರಡ? ಬೀಡ ಊರ್ದ ಮಾತ್ರ ಇಪ್ಪುಂಡು. ಊರ್ದ ಮಾತ್ರ ಬೀಡ. ತುಲೆ ಊರ್ದ ಬೀಡ ಉಂಡು. ತುಲೆ ಮೂಲು ಸೋಕು ತೋಜೊಂದುಂಡು ಊರ್ದ ಬೀಡ. ಊರ್ದ ಬೀಡ ಪೂರ ಭಾರಿ ಡಿಮ್ಯಾಂಡ್ ಉಂಡು ಅಂದ್ ಪನ್ಪೆರ್. ಎಡ್ದು ಬುಕ್ಕ ಬೊಂಡಗ ಡಿಮ್ಯಾಂಡ್ ಉಂಡು. ಪೂರ ನರ್ತ್ ದೀತೆರ್ ಅದೇ, ಪೂರ ರೆಡಿ ಮಲ್ದಾರ? ಅಂದ್. ಏತ್ ಬೀಡ ಪೋ ಒಂಜಿ ಅಂಗಡ್? ಬೀಡ ಪಂಡ್ರ ರಾತ್ರಿ ಕೆಲವು ಮತ್ತ ಉಲ್ಲೇರು ಕಾಯಂ ದಾಕಲು. ಕಾಯಂ ದಾಕಲು ಉಲ್ಲೇರಾ? ಬರ್ಪೇರು ಕಂಬಳ. ಏತ್ ವರ್ಷ ದಿಂಚಿ ಪಾಡೊಂದುಲ್ಲಾರು? 2 ವರ್ಷ ಇಂಚ. 2 ವರ್ಷ ಇಂಚಿ ಪಾಡೊಂದುಲ್ಲಾರ. ಬೀಡ, ಬೊಂಡ, ನೀರು, ಬೊಕ್ಕ? ಬೆತ್ತದಾಲ ಜಿಂದೆ ಮತ್ತ ಗುಡ್ಕ ಐಟಮ್. ಗುಡ್ಕ ಐಟಮ್ ಅವು ಆತು. ಎಸ್, ತುಲೆ ಕುಡೊಂಜಿ ವ್ಯಾಪಾರ ಆವೊಂದುಂಡು. ತುಲೆ ಒಂದೊಂಜಿ ಎಲ್ಲಿಯ ಫ್ರಿಜ್. ಫ್ರಿಜ್ ಅಡಿಕ್ ಐಸ್ ಪೂರ ಪಾಡ್ದು, ಮೇಲುಗ್ಲ ಐಸ್ ಪೂರ ಪಾಡ್ದು, ಅಂದೆಟ್ ಕೆಲವು ಜ್ಯೂಸ್ ಉಂಡು. ತುಲೆ ದಾಯ್ತು ಮತ್ತುಂಡು? ಎಳ್ಳುಂಡು, ಬಟಸ್ಕೋಚ್ ಉಂಡು, ಪಿಸ್ತಾ ಉಂಡು, ಸ್ಟ್ರಾಬೆರಿ ಉಂಡು, ಚುಕ್ಕು ಉಂಡು, ರಾಗಿ ಉಂಡು, ಪದಂಗಿ ಉಂಡು. ಓಕೆ. ಓಕೆ. ಒಂದು ಒಂದು ಅವು? ಒಂದು ತಂಪು ಬೀಜ. ತಂಪು ಬೀಜನಾ? ಹಾಂ, ಸ್ಟ್ರಾಬೆರಿ ಉಂಡು. ಹಾಂ. ಎಳ್ಳುಂಡು. ಹಾಂ. ಪಿಸ್ತಾ ಉಂಡು. ಹಾಂ. ಎರಡು ಬಕ್ಕ ಖರ್ಜೂರ ಉಂಡು. ಹಾಂ. ಬಟಸ್ಕೋಚ್ ಉಂಡು. ಹಾಂ. ಹಾಂ, ಆತು. ಈತೆನಾ? ತೊಲೆ ಒಂಜಿ ಐನಾಜಿ ಟೈಪ್ದ ಜ್ಯೂಸ್ ಉಂಡು. ಆ ಜ್ಯೂಸನ್ನು ನಿಕಲ್ಲ ದೆತ್ತೊನೊಲಿ. ತೊಲೆ ಬರಿ ಸೋಕು. ದಾದ ಅಂದ ದಾದ ಮಾತೊಂಡಿರಡ? ಸ್ವೀಟ್ ಬೊಕ್ಕ ಸ್ವೀಟ್ ಬೊಕ್ಕ ಗುಡ್ಕ, ಮಾರುತಿ ಗುಡ್ಕ, ಬೊಕ್ಕ ಸಾದಾ ಸಾದಾ ಪೂರ. ಎಂಚ ಡಿಮ್ಯಾಂಡ್ ಎಂಚ ಉಂಡು? ಹಾಂ, ತೊಂದರೆ ಇಜ್ಜಿ. ಹಾಂ. ತುಲೆ ಈ ಲೈನ್ ತೂಂಡ ಕುಡೊಂಜಿ ಅಲ್ಪ ಕುಡರಿ ಬೀಡದಾರಲ್ಲೇರು. ಐತಂಚಿಡ್ ಕುಡರಿ ಬೀಡದಾರಲ್ಲೇರು. ಐತಂಚಿಡ್ ಕುಡರಿ ಬೀಡ. ಸುಮಾರು 20-30 ಜನ ಬೀಡದಾಕಲಲ್ಲಿ ರಡ್ಡ್ ಲೈನ್ಗೆ ಸೋರ್ಸಾದ ಸೇರ್ಸಾದ ತೂಂಡ ಅಂಚ ಭಾರಿ ಡಿಮ್ಯಾಂಡ್ ಉಂಡು ಬೀಡದಾಕ್ಲೆಗ್ ಅಂತ ನಾವು ಮೂಲು ಗೊತ್ತಾಪುಂಡು. ಬೀಡದೊಟ್ಟುಗು ಭಾರಿ ಡಿಮ್ಯಾಂಡ್ ಇಪ್ಪುನ ಈ ಐಸ್ ಕ್ರೀಮುಗ್ಲ ಐಸ್ ಕ್ಯಾಂಡಿಗ್ಲ. ತುಲೆ ಅವಳು ತುಲೆ ಐಸ್ ಬಸ್ ಜೋಕುಲು ಪೂರಲೆ ಐಸ್ ಕ್ರೀಮ್ ದೆತ್ತೊನ್ನ. ತುಲೆ ಐಸ್. ಹಾಂ, ದಾದ ಬುದಾರು? ರೋಷಿತ್. ಹಾ? ರೋಷಿತ್. ತಿನ್ಲಗೆ ಐಸ್ ಬಸ್ ಕೂಡ ತಿನ್ನ. ಇಜ್ಜಿನ ಈತ ಯಾನ್ ಇಜ್ಜಿನ ತಿನ್ಪು ಜನ. ಹಾಂ, ಏತಿಗೆ? ಇರುವ. 20 ರೂಪಾಯಾ? ಏಟಂಡ? ಹಾ. ಹಾಂ. ಹಾ. ಸೋಕುಂಡು? ಸೋಕುಂಡು. ಸೋಕುಂಡು ಪನ್ನಡೆ ಕ್ಯಾಮರಾ. ಸೋಕು. ಸೋಕುಂಡು. ಐಸ್ ಬಸ್ ಸುಲೆ ರಡ್ ರಡ್ ಬೇರೆ ಎನ್ನ ಎದುರು ಎಂಚುಂಡು ಬಿಟ್ಟ? ಸೋಕು. ಓನ್ ಸೋಕುಂಡು ತಿಂತು ನಿಜ. ಹಾಂ, ತಿನ್ನು, ಸರಿ ತಿನ್ನು. ಸೋಕುಂಡು. ಸೋಕುಂಡು. ಸೋಕುಂಡ ಹೌದಾನೆ? ಒಂದುವೇ ಬೋಡುಂದು. ತುಲೆ ಎಂದೊಂಜಿ ಎಂದೊಂಜಿ ವ್ಯಾಪಾರ ಆಯ್ತೊಟ್ಟುಗು ಕುಡೊಂಜಿ ಐಸ್ ಕ್ಯಾಂಡಿ ತರಲಿ ರಾರನ ಆಯ್ತಾರೆ ಪೋಯಿ. ತೊಲೆ ಎಂದೇ ತೊಟ್ಟುಗು ನಾನು ರೀ ಬೈಕ್ ಐಸ್ ಕ್ಯಾಂಡಿ ಒಂದು ಬೈದೇರು, ಕಾಮತ್ ಐಸ್ ಕ್ಯಾಂಡಿ ಇಂದು. ಸುಮಾರು 53 ವರ್ಷ ಉಂಡು. ಏತೆ? 53 ವರ್ಷ ಉಂಡು ಬೇರೆ ಮಲ್ಪುನು. ಬೇರೆ. ಒಂಬ ವರ್ಷ ಶುರು ಮಾಡ್ತದೆ. ಬೆಲ್ಲ ಕ್ಯಾಂಡಿ ಉಂಟು? ಬೆಲ್ಲ ಕ್ಯಾಂಡಿ ಉಂಡು, ಬೆಲ್ಲ ಕ್ಯಾಂಡಿ, ಸೇಮಿಗೆ ಕ್ಯಾಂಡಿ, ಕೋರ್ದ ಗಟ್ಟ ಕಂಬಳಿ. ಈ ಕಂಬಳ ಸ್ಟಾರ್ಟಿಗೆ ಒಳ್ಳೆ ಜಯಂತ ರೈ ಸೆಟ್ಟಿನೊಟ್ಟಿಗೆ. ಒಂದು ಇಂಚಿನ? ಒಂದು ಸೇಮಿಗೆ. ಸೇಮಿಗೆ. ಇಂದು ಬೊಂಡ ಅದವು. ಬೊಂಡದುಂಡ? ಒಂದು ಬೊಂಡ. ಒಂದು ಬೊಂಡ. ಬೊಕ್ಕ? ಬೊಂಡ. ಬೊಕ್ಕ ಇಂದು ಲಾಳಿ. ಓ ಲಾಲಿ. ಇಂದು ಲಾಳಿ. ಲಾಲಿ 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 ಉಂಡಲ್ಪ. ಬೊಕ್ಕ? ಬೊಕ್ಕ ಇಂದು ಬೆಲ್ಲ ಕ್ಯಾಂಡಿ ದುಂಬುದು. ಜೊತೆಯಲ್ಲಿ ಹೋಯ್. ಸೂಟ್. ಇಂದು ಬೆಲ್ಲ ಕ್ಯಾಂಡಿ. ಬೆಲ್ಲ ಕ್ಯಾಂಡಿ. ಹಾಂ, ಕೊರ್ಲೆ ಹಾಕ್ಲಿ ಹಾಕ್ಲಿ ಪೂರ ಕಾಸು ರೂಪಾಯಿ. ಐಸ್ ಸಬಾಸ್. ಹಾಂ, ಬೆಲ್ಲ ಕ್ಯಾಂಡಿ ಯಾವತ್ತಾ? ಏ ದೇತೊಂದು ಎಂದೇ ಅಲ್ಲೇ ದೇತೊಂದಿಲ್ಲ. ತುಗ ಎಂಚ ಎಂಚ ಉಂಡು ತಿನ್ಲೆ ಮಾರೆ. ಏ ಪುಟ ತಿನ್ಲೆ ತಿನ್ಲೆ ಎಂಚ ಉಂಡು? ಬಾರಿ ಸೂಪರ್ ಉಂಡು. ಬಾರಿ ಸೂಪರ್ ಉಂಡಾ? ಬಾರಿ ಸೂಪರ್. ಚೀ ಪೇಪರ್ ತಿಂತನೆ ಚೀ. ತಿಂತೇನೆ. ಅಲ್ಲ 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 ಅಲ್ಲ, ತಿನ್ಲೆ ತಿನ್ಲೆ ಇರು ತಿನ್ಪು ನೀನು ಅಂತ ಬಗದಲೆ ತಿನ್ಲೆ. ಈ ಬೆಗರ್ದ ಅತಂಡ ಈ ದೊಂಬುದ ಪೆಟ್ಟಿಗೆ ಎಂಚಾಪುಂಡು? ಬಾರಿ ಸೋಕಾಪುಂಡು. ಓ ಬೆಲ್ಲಗಂಡಿಯಾ? ಹಾಂ, ದುಂಬುದ ನೆನಪಾಪುಂಡ? ದಾಯ್ತ ನೆನಪಾಪುಂಡು? ಎಲ್ಲೇ ಪುಣಗ ಸ್ಕೂಲ್ ಬೋದು ಫೋನ್ ಪುಣಗ ತಿನ್ನವು ನೆನಪಾಪುಂಡು. ಎಲ್ಲಿ ನೆನಪಾಪುಂಡ ಮಾರೆ? ತಿನ್ನೊಂದಿತ್ತು, ಅದೇ ನೆನಪಾಪುಂಡು. ನೆನಪಾಪುಂಡು. ನಮಸ್ಕಾರ. ತಿನ್ಲೆ ತಿನ್ಲೆ ಇರ್ರಿ. ಹಿರಿಯಕ ಪೂರ ದುಂಬುದ ನೆನಪಾಪುಂಡ? ದುಂಬುದ. ಈ ಐಸ್ ಕ್ಯಾಂಡಿ ತಿನ್ನ ದುಂಬುದ ದಾಯ್ತ ನೆನಪಾಪುಂಡು? ತಿನ್ಲೆ, ಐಸ್ ಕ್ಯಾಂಡಿ ತಿನ್ಲೆ. ನಿರ್ಪಳಿ ನಿರ್ಪಳಿ. ನಿರ್ಪಲಿ ಎಂಚುಂಡು ಇರ? ಒಂದು ನಮ್ಮ ದುಂಬುದ ಕ್ಯಾಂಡಿ ಪೂರ ಎಂಚುಂಡು? ಅಡ್ಡುಂಡಿ. ಹಾಂ, ಎಟಂಡ ತೊಲೆ. ಇದು ವ್ಯಾಪಾರ ಅದೇ ನಂಬಿರ 50 ವರ್ಷದಿಂಚಿ ಈ ಏತೆ ಏತೆ ಅಂದ ಒಂಜಿ ಇಂದು ಕೊರ್ಲೆ ಇರ್ನ ಬೊಂಡ. ಹಾಂ, ಒಂಬ ವರ್ಷದ ಸ್ಟಾರ್ಟ್ ಮಲ್ದೇರು, 53 ವರ್ಷ ಅಂಡಿಗೆ ಬೇರೆ ಸ್ಟಾರ್ಟ್ ಮಲ್ತದ್ದು. ತುಕ ತೊಲೆ ಎಂದು ಬೊಂಡದ ತೊಲೆ ಒಂದು ಬೊಂಡ ಎಡ್ಡುಂಡು. ಐತೊಟ್ಟುಗು ಭಾರಿ ವಿಶೇಷದಾದ ಬಣ್ಣ. ಒಂಜಿ ಕಡೆಟ್ ಬೀಡದ, ಬೊಕ್ಕೊಂಜಿ ಕಡೆಟ್ ಐಸ್ ಕ್ರೀಮ್ಗೆ, ಬೊಕ್ಕೊಂಜಿ ಕಡೆಟ್ ಐಸ್ ಕ್ಯಾಂಡಿ, ಬೊಕ್ಕೊಂಜಿ ಕಡೆಟ್ ಕರಂಬು ಜ್ಯೂಸು, ಬೊಕ್ಕೊಂಜಿ ಕಡೆಟ್ ಬೊಂಡ ಜ್ಯೂಸು, ಬೊಕ್ಕೊಂಜಿ ಕಡೆಟ್ ಲೈಮ್ ಸೋಡಾ. ಇಂಚನೆ ಭಾರಿ ವಿಶೇಷ ನಮ್ಮ ಊರ್ದ ತಿಂಡಿ ಚರಂಬುರಿ ಅಂತ ಉಂಡೆ ಇಂಚ ಮಾತ ಉಂಡು. ನಿಕ್ಕಲೆಗ್ ಈ ಬೀಡದ ವ್ಯಾಪಾರಲು ಎಡ್ದು ಬೊಕ ಐಸ್ ಕ್ಯಾಂಡಿ ಐಸ್ ಕ್ರೀಮ್ ದಕ್ಲೇನೆ ಒಂಜಿ ಪರಿಚಯ ಮಲ್ತಾನೆ. ಉಂಬೇರು ಒರಿ ಆಯ್ತು ಸುಮಾರು ಜನ ಮೂಲ ಐಸ್ ಕ್ಯಾಂಡಿ ಮಾರೊಂದುಲ್ಲೇರು ಮಾತೆರ್ಲ ಬತ್ತದ ದುಂಬು ದಕ್ಲೆಗ್ ದುಂಬುದ ರೀತಿಯ ವ್ಯಾಪಾರ ಮಲ್ಪುನ ದಾದ. ഞങ്ങൾ പെപ്സി ലാലി മാറുന്ന ಡಿಮಾಂಡ್ ಎಂಚುಂಡು? ಡಿಮಾಂಡ್ ತೊಂದರೆ ಇದು ಆಣು ಮುಳು ಒಂಜಿ 10 15 ವರ್ಷ ಉಂಟು ಬೇರೆ ಉಂಟು. ಬೇರೆ. ಖುಷಿ. ಇತ್ತೆ ಖುಷಿ. ಕಂಬಳನಾಗ ರೆಡಿ ಇಪ್ಪರು. ರೆಡಿ ಇಪ್ಪರು. ಇದನ್ನ ಬಿಸಿಲು ಸ್ಟ್ಯಾಂಡ್ ಬೇರೆ ಮಂತೊಂದುಲ್ಲ. ಓಕೆ, ತೊಲೆ ಕಂಬಳದೊಟ್ಟುಗು ಬದುಕು ಕಟ್ಟೋನಕ್ಲೆ ಮಸ್ತ್ ಜನ ಅಂದ್ ಮನ್ಮಂಚಿತ್ತ ಒಂಜಿ ಎಲ್ಲಿಯ ಪರಿಚಯ ನಿಕ್ಲೆ ಇದ್ರು ಮಲ್ಪೆರೆ ಎಂಗ್ಲೆ ಬಾರಿ ಖುಷಿ ಆಪುಂಡು. ಸುಧಾಕರ್ ಪಡೀಲೊಟ್ಟುಗು ದಾಮೋದರ ತೊಂಡಲೆ, ಸುದ್ದಿ ನ್ಯೂಸ್, ಪುತ್ತೂರು.